ಒಂಜಿ ಮಲ್ಲ ವಾಡ. ಆ ವಾಡಡು ಶ್ರೀಕೃಷ್ಣ ದೇವರಾಯರು ಬೊಕ್ಕ ಮಂತ್ರಿಲು ಪೂರ ಕುಲ್ಲೊಂದು ಒಂಜಿ ಸುದೆಟ್ಟು ಪೋವೊಂದು ಉಳ್ಳೇರಿಗೆ. ಆ ಏರೋ ಮಂತ್ರಿನ ಇಲ್ಲಾಡು ಉಪ್ಪುನಂಜಿನ ಕಿನ್ನೆ ಒಂಜಿ ನಾಯಿದ ಕಿನ್ನಿ ಅವು ಆ ವಾಡಡಿತ್ತನು. ವಾಡ ಪಿದಡ್ನಗ ದಾಲ ದಮ್ಮು ಉಸುಲು ದಾಂತೆ ಕುಲ್ದಿತ್ತನು. ವಾಡ ಒಂಜಿ ಹಂತೋಗು ಬನ್ನಗ ಈಗ ಪೋಡಿಗಾಂಡೋ ಗಾಳಿ ಬೀಜಿನಗ ಅವು ಅಲ್ಕದು ಪೋಂಡೋ ಗೊತ್ತಿಜ್ಜಿ ಹೊರಾನೆ ಒಕ್ಕುರೆಪ್ಪರೆ ಸುರು ಮಂತನಿಗೆ. ಈ ನಾಯಿ ಕುರೆಪ್ಪು ನಾವು ಒಂಜಾತು ಸೈಸೊಂಡೆರ ಹಿಡಿದು ಬೊಕ್ಕ ಈ ಕೃಷ್ಣದೇವರಾಯಗೆ ಒಂದು ದಾಯಗೋ ಇರಿಸು ಮುರಿಸಾಂಡು ಇದು ಭಾರಿ ಉಪದ್ರಾಂಡತ್ತ. ಒಂಜಿ ಶಾಂತವಾಯಿ ನಂಚಿನ ನದಿ ವಿಹಾರದ ಸಂತೋಷವನ್ನು ಪಡೆಯರೆಡೆಗೆ ಬತ್ತಿನ ಎಂಕ್ ನಾಯಿ ಕುರೆಪ್ಪುನೇ ಮಲ್ಲ ಸಂಗತಿ ಒಂದು ಉಂಡತ್ತ ಅಂದು ದಿಂಜ ಮಂತ್ರಿಲೆಡ ಪಂಡರು ಒಯ್ನ ನಾಯಿ ಮಣಿಪಂದಿಲಕ ತೂಲೆ ಒಂತೆ ಎಂದು ಪ್ರಯತ್ನ ಬತ್ತೇರು ನಾಯಿ ಕುರೆಪ್ಪುನ ಉಂತಾವನು ಈಚಿ ಅಕೇರಿಗೆ ಯಥಾ ಪ್ರಕಾರ ತೆನಾಲಿ ರಾಮಕೃಷ್ಣ ಇತ್ತೆಗೆ ಅಯ ಪಂಡೆಗೆ ಈ ಅನುಕೊರ್ಪುನಾಂಡ ಯಾನು ನಾಯಿ ಕುರೆಪ್ಪುನೈನು ಉಂತಾವೆ ಎಂದು. ಅಯ್ಯೋ ಹೊರ ಉಂತಾಲ ಮರೆ ದಾದ ನಿನ್ನ ತರೆ ಉಂಡು ಇನ್ನು ಗಳಸದು ಹೊರ ಉಂತಾಲ ದಾದ ಮತ್ತೆ ಗೊತ್ತುಂಡು ತೆನ್ನಲಿ ರಾಮಕೃಷ್ಣ ಆ ನಾಯಿ ದಕ್ಕೆ ಬಿ ನಿಂಚ ಪತ್ತೊಂದು ಸುದೆ ತನ್ನಡುಂಡು ವಾಡ ಸುದೆಕ್ ಬಾರ್ದು ಬಿಡಿಗೆ ನಾಯ್ದಕ್ಕಿ ನೀನು ಸುದೆಕ್ ಬೂರಿನ ನಾಯ್ದಕ್ಕಿನ್ನು ಒಂಜಿತ್ತು ಲರೆರೆ ಸುರು ಮಲ್ತುಂಡು ಸರ್ ನಾನ ನೀರು ಪರ್ದು ನನ್ನ ದಾನ ಸೈಪುಣು ನಾನಾಗ ಮೆಲ್ಲಕ್ಕಿ ಬಿ ಬತ್ತದೆತ್ತು ಬಿರ ವಾಡಡು ಗುಲ್ಲೆಗೆ ಇತ್ತೆ ನಾಯ್ದ ದಮ್ಮು ಸುಲಿಚಿ ಮನಿ ಪಂದೆ ಚಂಡಿ ಪುಂಡಿ ಅದು ಮೂಲೆಡು ಕೊಲ್ಲುನು ವಾಡ ಕರೆ ಸೇರಿ ಬೊಕ್ಕ ಭೂಮಿಡು ನಡಪುನಗಲ ಐತ ದಮ್ಮು ಸುಲಿಚಿ ನಮಲ ಇಂಚನೆ ಕೆಲವು ಸಲ ನಮ್ಮ ಈ ಕುಲಶೇಖರದ ಭಾಗ ಧರ್ಮಶಾಸ್ತ್ರ ಮಂದಿರ ಸುತ್ತಮುತ್ತ ಆಟಿಡೊಂಜಿ ದಿನ ಗೌಜಿ ಗಮ್ಮತ್ತು ಇನ್ನೆತ್ತ ನಡು ಟುಪ್ಪುನಗ ಓ ಬೇತ ಪ್ರದೇಶನು ತೂದು ಓ ಬೇತೆ ವೈಭವನು ತೂದು ಅವು ಪೊರ್ಲು ನಮ್ಮೊಂಜಿ ಕರ್ಮ ತೂಲೆ ಇಂಚ ಬೋರಿಂಗ್ ಇಂದು ಇಂಚಿನ ಎಂಜಾಯ್ಮೆಂಟ್ ಇಡಿ ಎಂಟರ್ಟೈನ್ಮೆಂಟ್ ಇಜ್ಜಿ ಇಂದು ಪಂಡದ ತೀರ್ಮಾನಕ್ಕೆ ಬರ್ಪ ಯಥಾರ್ಥಡು ತೂಂಡ ನಮ್ಮ ಅಕ್ಲೆಡ್ದು ದಿಂಜ ಅದೃಷ್ಟವಂತರು ಉಪ್ಪುನ ಪರಿಸ್ಥಿತಿನ ಐತ ವ್ಯವಸ್ಥೆ ಅನುಕೂಲ ಅವಕಾಶಲೇನು ಎಣ್ಣ ಅಂದೆ ಇಜ್ಜಾಂದಿನ ಪರಿಸ್ಥಿತಿಗೆ ಪೋಂಡ ಮಾತ್ರ ನಮ್ಮ ಉಪ್ಪುನ ಪರಿಸ್ಥಿತಿ ದಬಿಲೆ ಗೊತ್ತಾಪುನಿ ಎಂಚ ನಾಯಿ ಸುರಕ್ಷಿತವಾದ ಸುಭದ್ರವಾದ ಆ ವಾಡಡಿತ್ತಲ್ಲ ಅವಾಗ ಈಗ ಗೊತ್ತಾತಿಜಿ ನಾನು ಉಪ್ಪುನಂಚಿನ ಜಾಗೆ ಬಾರಿ ಸುರಕ್ಷಿತ ಅಂದು ಯಾಪ ಸುದೇಕ್ ಬೂರುಂಡೋ ಸುದೇಕ್ ಬೂರ್ನ ಬೊಕ್ಕ ಗೊತ್ತಾಂಡು ಇಜ್ಜಿಜಿ ಅನ್ ದುಂಬು ಉಪ್ಪುನವೇ ಬಾರಿ ಪೂರ್ಲು ಒಂದು ಅಂಚನೆ ಈ ಊರು ಬುಡ್ದು ಪೋಯಿ ನಕ್ಲೆಗೆ ಈ ಆಟಿ ಬನ್ನಾಗ ಪೂರ ಗೊತ್ತಾಪುಂಡು ತುಳುನಾಡುದ ಪೊರ್ಲುದಾದ ತಿರ್ಲುದಾದ ಅಂದು ಬಂದುಲೆ ಜಿಡ್ಡೆಡು ಬಿನ್ನೆರು ಓಲೆಗಾತೇರು ಒಂಜಿ ಸೂತ್ರೋಡು ಕಟ್ಟಿನ ಕುರಿಜಾತ ಬಂಗಾರದ ಮಾಲೆದ ಲಕ್ಕ ಒಂಜಿ ಪಾಳೆಡು ಉಪ್ಪುನಂಚಿನ ಪಿಂಗಾರದ ಅರಿತ್ತಲಕ ನಿಖಿಲು ಮೂಲು ಓಲೆಗಾತೇರು ಇಷ್ಟದೇವರಾಯ ನಂಚಿನ ಇನಿ ಕಾಲೊಡ್ದು ಆರಾಧನೆ ಮಲ್ತಿನಂಚಿನ ಧರ್ಮಶಾಸ್ತ್ರ ಅನುವುಂಡು ಪ್ರಾರ್ಥನೆ ಅಂಡು ಆರತಿ ಅಂಡು ಬತ್ತಿನ ಬಿನ್ನೆರೆಗೆ ಬಾರಿ ಪೊರ್ಲು ಪೊಳಿಕೆದ ಎದುಕೋನ್ನ ಮದಿಪಾಂಡು ದಯಾನಂದ ಕತ್ತಾಲ್ ಸಾರಣ್ಣ ಆಟಿಡೊಂಜಿ ಉಪನ್ಯಾಸ ಉಂಡು ಕುಲಶೇಖರಗ ಪೋಲಿ ಅಂದಕ್ಕೆ ಎನ್ನಗ ಯಾನು ಧೈರ್ಯೋಡು ಒತ್ತೊಂದಿನಿ ಆರೌಲು ಇಜ್ಜೇರು ಬಂಡದು ಯಾಪ ಎಂಕ ಲೆಪ್ಪೋಲೆ ಬತ್ತುಲೋ ಆಯ್ತ ತಿರ್ತು ಒಂಜಿ ಸಾಲು ಸಭೆ ಸುಧಾರಿಕೆ ದಯಾನಂದ ಕತ್ತಲ್ ಸಾರು ಜನ ಪಗ್ಗನೊಂಜಿ ವಾಯ್ಸ್ ಕಡಪುಡ್ದಾರೆ ನೆಂಪುಪ್ಪು ನಿಖಲ ಇನ್ನು ಪೋಡಿದು ಪಂಡ ಅವೇ ಸತ್ಯ ದಯಪಂಡ ಇಂಚಿನ ಏತೋ ಆಟಿ ಕೂಟೋಡು ಪದ್ಯ ಪಾಡಿನಾರು ಆಟಿದ ಬಗ್ಗೆ ಕಿನ್ನೆ ಒಂಜಿ ಬುಕ್ಕೇ ಬರೆತಿನಾರು ಅತೆ ಆಟಿದ ಆ ನೆಂಪು ಕತೆ ಆ ಸ್ಪರ್ಶ ಮಾತ ನೇರ ಅನುಭವಿಸಿನಾರು ಎಂಕ್ಲಗಿ ಪಟ್ಟಣ ಉಡುಪುನಗ್ಲ ನೇರ ಸ್ಪರ್ಶ ಬರ್ಪುಚಿ ಆ ರೈತ ಅರ್ನ ಸಮುದಾಯ ದುಪ್ಪಡು ಅರ್ನ ಪರಿಸರ ಆದುಪ್ಪಡು ಆನಿಕಾಲದ ನೆಂಪುಲ ಆದುಪ್ಪಡು ಅರ್ನ ಅಧ್ಯಯನ ಆದುಪ್ಪಡು ಇಂದಟ್ಟು ಪೂರ ದಿಂಜ ತೆರಿದಿನಾರು ಆರು ಎಕಡಾರು ತೆಲಿಕೆದ ಬೊಳ್ಳಿ ಬಂಡಿರ ಅವಳ ಅನುವರ್ತನೆ ಅರು ತುಳುನಾಡ ಬೊಳ್ಳಿ ತುಳುವ ಬೊಳ್ಳಿ ಈ ತುಳು ಬೊಳ್ಳಿಯೇ ಎನ್ನ ಲಕ್ಕಂತಿನ ಕಿನ್ಯಂದ ಒಂಜಿ ದಾರಗೆಗಲ ನಂಬಿಕೆ ದೀತನಂದು ಪಂಡ ಯಾನು ಧನ್ಯ ಅಂಚಾದು ಅರೆಗೆನ್ನ ಸುರೂತ ಸೊಲ್ಮೆ ಎಂಕ್ ಈ ಆಟಿಡೊಂಜಿ ದಿನಟ್ಟು ಉಪ್ಪುನ ವನಸು ತೆನಸು ಹಿಡ್ದಲ ಒಂಜಿ ಕುತೂಹಲ ಉಪ್ಪುನ ಅಲ್ತ ವೇದಿಕೆ ಅಲಂಕಾರದ ಬಗ್ಗೆ ದಿಂಜ ಕಡೆಟು ಭಾರಿ ಭಿನ್ನವಾದ ಅಟೀಲ್ದ ಕೋಣೆಡು ಪುರ ಕುಲ್ಲಾದಿನ ಹಿಂಗೆ ನೆನಪುಂಡು ಮುಲ್ಕಿ ಚಂದ್ರಶೇಖರ ಸುವರ್ಣರ್ನ ಆಟಿಡೊಂಜಿ ದಿನಟ್ಟು ಬೇತೆ ನಮ್ಮನೆಡು ಒಳ್ಳೆಯರು ಪ್ರದೀಪಣ್ಣ
ಆಯ್ತು ಅಲಂಕಾರ ಮಂತಿನ ಪ್ರದೀಪಣ್ಣ ತೊಂದರ್ಲೇರ ಅರೆ ನಾನು ದಾಯ ಮೆಚ್ಚು ಗೊತ್ತುಂಡೆ ಒಂಜಿ ತಾರೆದ ಮಡಲುಡುಲ ನವಿಲುಗರಿ ಬುಡ್ಪ ಅವರಿಂದ ಎಂಕಿ ನೀಯೇ ಗೊತ್ತಾಯಿನಿ ತೂಲೆಗೆ ಇಂದೇನು ಒಂಚ ದೆತ್ತು ದಿಂಡೆಲ್ಲ ಒಂಜಿ ಅಷ್ಟಮಿಗೆಲ್ಲ ಅಲಂಕಾರ ಹಾಪುಂಡು ದಯಣ್ಣ ಅಷ್ಟಮಿಗೆಲ್ಲ ಅಲಂಕಾರ ಹಾಪುಂಡು ಒಂಜಿ ಪೊರ್ಲುದ ಕ್ರಮ ಬೊಕ ಈ ವೇದಿಕೆ ಹಿಡಿಯಿತು ಮಲ್ಲ ಒಂಜಿ ನೈಲು ಕುಲ್ದೀನಿ ನಮ್ಮಡದಲ್ಲಿ ಎತ್ತರ ಉಂಡು ನಮ್ಮಡ್ದು ಪನ್ಪುನಡ್ದಲ್ಲಿ ಎನ್ನಡದಲ್ಲಿ ಎತ್ತರ ಉಂಡು ಈ ನೈಲನ ದಾಯಕನೇರು ಸುಲಭ ಒಂಜಿ ಸೆಟ್ಟಿಂಗ್ ಇತ್ತು ಸರ್ ಐನೇ ಕನತ್ತದ ಮೇಲೆ ಅಡ್ಜಸ್ಟ್ ಮಾಡ್ತೀನಿ ಅತ್ತು ಯಾನದಾದ ಹೆಣ್ಣು ಗೊತ್ತುಂಡೆ ಪ್ರದೀಪಣ್ಣ ಓ ಪ್ರದೀಪಣ್ಣ ಇರನ್ನು ಲೆತ್ತು ಕೊಂಡಾಡಿಯೇ ಯಾನದ ಹೆಣ್ಣು ಪಂಡ ಈ ನಮ್ಮಡ್ದಲ ಈ ಮರಿಯಾಲ ದಿಂಜ ಉಲ್ಲೇಸದ ಸಮಯ ಈ ಮೈರ ಬಕ್ಕಿ ಪಂಡ ನವಿಲು ಅವನು ದಿಂಜ ಸಮಯಡು ತನ್ನ ಪೀಲಿದ ಅಣಿನ ಬುಡ್ಪಾವನಿ ಪಂಡ ಗರಿತ ಅಣಿನ ಬುಡ್ಪಾವನಿ ಈ ಬರ್ಸದ ಆಟಿದ ತೆಡಿಲಿದ ಸೊರೊಕ್ಕು ಅಂಚಾದು ಈ ಆಟಿದ ಲೇಸ್ಗೆ ಬೇತೆ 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 ತರೆ ಬಲ್ತದ್ರಿ ಐಟ್ ಆಟಿಗೆ ಒಪ್ಪುನ ತುಳುನಾಡ ಮರಿಯಾಲಗೂ ಒಪ್ಪುನ ಇಂಚಿನವಂತೆ ಸಂಪುದ ಗಾಳಿ ಬೀಜುನ ಗುಡ್ಡೆಲ ಕಂತಿನ ಜಾಗೆಗೆ ಒಪ್ಪುನ ನೈಲದ ಪಕ್ಕಿನಲ ಇಂದದ ಗೆಲ್ಲದ ಇದು ಒಂಜಿ ವೇದಿಕೆಯನ್ನು ಮಲ್ಪೋಲಿ ಪನ್ಪುನ ಕಲ್ಪನೆ ಮಂತಿನ ಪ್ರದೀಪಣ್ಣ ಇರ್ನ ಕೂಟಗೊರ ಜೋರ ಅದು ತಟ್ಟಿ ಬಿಟ್ಟದ ಅಭಿನಂದನೆ. ದಯಾನಂದಣ್ಣುಲ್ಲೇರು ಈ ದುಂಬುಲ ದಿಂಜ ಬಿನ್ನೇರು ಬತ್ತದ ಆಟಿದ್ದ ಉಪನ್ಯಾಸ ಕೊರ್ತೇರು ಅಂಚಾದ ಯಾನು ಆಟಿದ ಬರ್ಸ ಆಟಿದ ದೊಂಬು ಆಟಿದ ತೆನಸು ಆಟಿಗಳ ಇನ್ನೇನು ಪೂರ ಬಿಡ್ದು ಅಂತ ಭಿನ್ನವಾದ ಪಾತೆರ್ಗ ಅಂತ ಆಲೋಚನೆ ಮಲ್ಪುನಿ ದಯಬಂಡ ಇನ್ನು ಬೋಡಿತಿನ ಆತು ಯೂಟ್ಯೂಬ್ ನಿಖಿಲ ಆಟಿದ ಉಪನ್ಯಾಸನು ಕೇಂದಾರು ಮಾತಾ ಆಟಿದ ಉಪನ್ಯಾಸಗಳ ಒಂಜಿ ಸಿದ್ಧ ಮಾದರಿ ಆಂಡ ಜನಕ್ಲೆಗೆ ತರೆ ಕಿರುಮುನ ಸ್ಥಿತಿ ಬರ್ಪುಂಡು ಅದಕ್ಕೋಸ್ಕರ ಒಂತೆ ಭಿನ್ನವಾದ ಪಾತೆರ್ಗ ಬಂದುಲೆ ತೂದು ಕೊದಿತಿರಂದಿನ ಪುಗರ್ದು ಪುಗರ್ಮೆ ಅರಂದಿನ ಸುಗಿತ್ತು ಸುದ್ದಿಯ ಒಂದಿನಂಚಿನ ಮಾಮಲ್ಲ ಸೀಮೆ ತೊಡುವ ನಾಡು ನಮಕ್ ಗೊತ್ತುಪ್ಪುನ ಪ್ರಕಾರ ನಮ್ಮಡ ಇಡೀ ಜಗತ್ತಿಡು ಗ್ರೆಗೋರಿಯನ್ ಪನ್ಪುನ ಒಂಜಿ ಕಾಲಕೋಂದೆ ಉಂಡು ಕಾಲಕೋಂದೆ ಅರ್ಥಾತ್ ಕ್ಯಾಲೆಂಡರ್ ಉಂಡು ಅವು ಅತ್ತಂದೆ ಭಾರತೋಡು ಬೇತೆ ಬೇತೆ ನಮೂನೆದ ದಿನದ ಲೆಕ್ಕಾಚಾರರು ಉಂಡು ಬೇತೆ ಬೇತೆ ನಮೂನೆದ ಅಟ್ ಸಾರ್ವತ್ರಿಕವಾದ ಜನ ಭಾರತೋಡು ಒತ್ತೊಂದಿನಂಚಿನ ರಡ್ಡು ಲೆಕ್ಕಾಚಾರ ಪ್ರಕೃತಿ ನಿಷ್ಠವಾಯಿ ನಾವು ಒಂಜಿ ಸೂರ್ಯನ ನಡಕೆ ಪತ್ತೊಂದು ಬೊಕೊಂಜಿ ಚಂದ್ರನ ನಡಕೆ ಪತ್ತೊಂದು ನೇಸರು ದೇವೇರು ಬೊಕ್ಕ ತಿಂಗೋಲು ದೇವೇರು ಅಂದು ಈ ಸೂರ್ಯನ ನಡಕೆಯನ್ನು ಪತ್ತೊಂದು ನಮ್ಮ ಗ್ರೆಗೋರಿಯನ್ ಜನವರಿ ಟು ಡಿಸೆಂಬರ್ದ ಲೆಕ್ಕಾಚಾರಗಳು ಏಪ್ರಿಲ್ದ ನಡುಕಾನಗ ಒಂಜಿ 15-14 ತಾರೀಕಿಗಾನಗ ಒಂಜಿ ಸಂಕ್ರಾಂತಿ ಬರ್ಪುಂಡು ಅವು ಸುಗ್ಗಿ ಮುಗಿತದ ಪಗ್ಗು ಕಡಿರಾಪುನಂಚಿನ ಸಮಯ ನಮ್ಮ ಇನ್ನು ಹೊಸ ವರ್ಷ ಅಂದ ಪನ್ಪ ಉಬ್ಬಿಸು ಚಂದ್ರನ ನಡಕೆಯನ್ನು ಪತ್ತೊಂದು ಚಾಂದ್ರಮಾನ ಲೆಕ್ಕಾಚಾರ ಹಿಡಿದು ಒಂತೆ ರಡ್ಡು ವಾರ ಅನ್ನೋದು ಈ ಸಲ ಬಾರಿ ಕೈತಲು ಬೈದನು ಬರ್ಪುನವು ಕ್ರಮ ಅವು ಚಾಂದ್ರಮಾನ ಲೆಕ್ಕಾಚಾರ ಏತೋ ಸಲ ದಯಾನಂದ ಕತ್ತಾಚಾರ್ಲ ಕಂತಿನಕ್ಲೆಗೋ ಎಂಕ್ಲೆಗೋ ಏತೋ ಜನಕ್ಲೆಗೆ ಇವಂತೆ ಇಂಚ ಭಾಷಣ ಅಂಚಪುರ ಓಪುನಕ್ಲೆಗೆ ದಿಂಜ ಜನ ಪ್ರಶ್ನೆ ಮಲ್ಪುನೊಂಜಿ ಸಂಗತಿ ಉಂಡು ಅತ್ತು ಮರ್ರೆ ಅವು ಆಟಿ ಬೇತೆ ಆಷಾಢ ಬೇತೆ ಅವು ಬೇತೆ ಬೇತೆ ಸಮಯ ಅವಳು ಸಾನದ ವರಮಹಾಲಕ್ಷ್ಮಿ ಪೂಜೆ ಹಾಪುಂಡು ನಿಗಲ ಆಟಿಡು ಬಾಕಿಲು ಇಂಚಿನ ಪೂರ ಈ ಸಲ ನಮ್ಮ ಕೊಂತೆ ಆರಾಮ ದಯ ಗೊತ್ತುಂಡೆ ಆಷಾಢಲ ಆಟಿಲು ಒಟ್ಟೊಟ್ಟಿಗೆ ಹೋಗುಂಡು ಆಷಾಢಲ ಚಾಂದ್ರಮಾನದ ಆಷಾಢಲ ಸೌರಮಾನದ ಆಟಿಲ ಒಟ್ಟೊಟ್ಟಿಗೆ ಹೋಗುಂಡು ಅಂಚ ಅದು ಕೋಡೆ ಆಷಾಢ ಏಕಾದಶಿ ವಿಠಲಗ ಬಾರಿ ಪುನೀತವಾಯಿ ನಂಚಿನ ದಿನ ಇನ್ನು ದ್ವಾದಶಿ ಆ ಆಷಾಢ ಏಕಾದಶಿ ಆಟಿದ ಏಕಾದಶಿ ಲಾಂಡ್ ಏನು ಒತ್ತೋನೊಲಿ ಜನ ಆ ಮೂಲಕ ದಾದ ಪನ್ಪುನಿ ಪಂಡ ಕೋಡೆ ಆಷಾಢ ಏಕಾದಶಿ ಹಿಡಿತ್ತೆ ಇನ್ನು ತುಳುವೆರ್ನ ಆಟಿಡೊಂಜಿ ದಿನ ಟಿತ್ತೆ ಅನ್ನು ಹೌದಾಯ ಐಕು ಬೋಯ್ನ ಇಂದಕ್ಕೆ ಬರಿಯರ ಬಲ್ಲಿ ಇಂದಕ್ಕೆ ಬೋಯ್ನ ಐಕು ಬೋಯ್ರ ಬಲ್ಲಿ ಯಾನು ಚಾಂದ್ರಮಾನನ ಕೆಂಡ ಯಾನು ಚಾಂದ್ರಮಾನ ಯಾರು ಸೌರಮಾನನ ಕೆಂಡ ಯಾನು ಸೌರಮಾನ ಭಾರತೀಯರನ ಗುಣನೇ ತುಳುವಪ್ಪೆನ ಜೋಕುಲ್ನ ಗುಣನೇ ಸ್ವೀಕರಣೆದ ನಿರಾಕರಣೆದತ್ತು ನಮಕ್ ಪುರಸ್ಕಾರ ಮಂತು ಗೊತ್ತುಂಡು ತಿರಸ್ಕಾರ ಮಂತು ಗೊತ್ತಿಜ್ಜಿ ಅಂಚ ಅದು ಬಹು ಸಂಸ್ಕೃತಿದೊಟ್ಟಿಗೆ ಬಹುತ್ವಡು ಬದುಕಿನಕಲು ತುಳುವೆರು ಆ ನಿಲೆಟ್ಟು ಅವೈದಿಕ ಇದು ಅವೈದಿಕ ಅಂಚ ಜನಪದ ಶಿಷ್ಟ ನಿಷ್ಠ ಈ ಪ್ರತ್ಯೇಕತೆಯನ್ನು ದೀವಂದೆ ನಮ್ಮ ಒರ್ಮೈತದ ಬದುಕು ನಾವು ಭಾರಿ ಮುಖ್ಯ ವಾಕಾಲೋಡು ಏರು ಸೃಷ್ಟಿ ಮಲ್ತೇವರೋ ಇಂದೆತ ಬಗ್ಗೆ ಆಲೋಚನೆ ಮಲ್ಪಂದೆ ಸೃಷ್ಟಿ ಆಯ್ಬೊಕ್ಕ ಬೆರ್ಮೆರೋ ಪರಶುರಾಮನೋ ಇಂದೆತ ಬಗ್ಗೆ ಆಲೋಚನೆ ಮಲ್ಪಂದೆ ಸೃಷ್ಟಿ ಆಯ್ಬೊಕ್ಕ ನಮ್ಮ ಎಂಚ ಸೌಹಾರ್ದೋಡು 10 ಜನಕನೊಟ್ಟಿಗೆ ಇಷ್ಟಮಿತ್ರರಾದ ಬದುಕೋಡು ಪನ್ಪುನ ಬಗ್ಗೆ ಒಂತೆ ಉಮೇದು ತೋಜಾವನ ಅಗತ್ಯ ಅಂಚ ಅದು ಬಂದುಲೆ
ಈ ತುಳುವನಾಡದ ಲೆಕ್ಕಾಚಾರ ಪ್ರಕಾರ ಸೌರಮಾನದ 4ನೇ ತಿಂಗಳು ಸುರೂಕು ಬಿಸುತ್ತ ಪೊರ್ತುಡು ಕೈ ಬಿತ್ತು ಪಾಡುದು ಹೊಸ ವರ್ಷ ಅಂದ ಎಣ್ಣದು ಎರುಮಾದಾದು ಅಲ್ತಿಡ್ದು ಬರ್ಪುನಂಚಿನ 2ನೇ ತಿಂಗಳು ಬೇಸ. ಈ ಬೇಸದ ತಿಂಗಳು ದೋಸದ ಅಂತೆ ಪೋಂಡು ಒಂಜಿ ಪಾತೆರುಂಡು. ಈ ಬೇಸಗ್ ಪತ್ತಾನಗ ಯಾವು ಮಿನದನ ಬರ್ಸ ಬರುನನ ಬೆನ್ನಿ ದಡೆಗು ತೂಪನ ಪತ್ತನಾಜದ ಗಡುನು ಪಾಡ್ಯನ ಮಾತಗೌಜಿಗ ಕಡೆದಿನ ಪತ್ತನಾಜೆ ಹತ್ತನಾವಧಿ ಪತ್ತನಾಜೆ ಪಂಡದು ಮಾತ ಗಡ್ದು ಗೌಜಿನ ಬಾಯ್ಡು ಪಂಡ ಉಂತ ಉಜ್ಜೇರಿ ಜನಕ್ಕಲು ಪಂಡದು ಒಂಜಿ ನಿಯಮ ಅಂದು ಮಲ್ತೇರು. ಯಾವು ನನ್ನ ಬೆನ್ನಿದ ದಿನ ಈ ಕಂಡ ಸಾಗುಳಿದಂಚಿ ಮನಸ್ಸು ಮಲ್ಪೋಡು ಬರ್ಸ ಬರ್ಪುಡು ನೀ ಕಾಯನ ಗೌಜಿ ಮಲ್ಪೆರ ಸಾಧ್ಯ ಇಜ್ಜಿ ನನವಂತೆ ಗೇಯ್ಮೆದ ಕಡೆಗೆ ತೂಲ ಪನ್ಪುನ ಕಾರಣಕ್ಕೆ ಪತ್ತನಾಜದ ಗಡುನು ಪಾಡ್ದೇರು. ಅವ ಅದು ಬೇಸ 18 ಬೋಪುಂಡು ಅವ ಅದು ಕಾರ್ತೆಲದ ತಿಂಗಳು ಬರ್ಪುಂಡು ಮೂಜಿ ಬುಳೆಟ್ಟು ಎಣೆಲದ ಬುಳೆ ಪತ್ತೀರು ಎಣೆಲದ ಬುಳೆ ಪತ್ತಿಡ್ದು ಬೊಕ್ಕ ಬರ್ಪುನಂಚಿನ 4ನೇ ತಿಂಗೋಲೆ ಅವು ಆಟಿ. ಒಂಜಿ ಸ್ಪಷ್ಟೀಕರಣ, ಚಾಂದ್ರಮಾನದ ಆಷಾಢ ಬೊಕ್ಕ ಸೌರಮಾನದ ಲೆಕ್ಕಾಚಾರದ ಬರ್ಪುನಿ ತುಳುನಾಡ ಆಟಿ ಒಂಜೆ ಅತ್ ಬೇತೆ ಬೇತೆ ನನ್ನಲ್ಲೊಂತೆ ಸರಳವಾದ ಪನ್ಪುನಾಂಡ. ಚಾಂದ್ರಮಾನದ ಆಷಾಢ ಶುಭ ತಿಂಗಳು, ಎಡ್ಡೆ ಕಾರ್ಯಲಾಪುಂಡು ಎಡ್ಡೆ ವಿಚಾರಲಾಪುಂಡು ಪಠನ ಯೋಗ್ಯವಾಯಿನ ತೊಡೆ ಕೋಡೆಡ್ದು ಬೊಕ್ಕ ಚಾತುರ್ಮಾಸ ಪ್ರಾರಂಭ ಆಪುಂಡು ಅಧ್ಯಯನ ಯೋಗ್ಯವಾಯಿನ ಸಮಯ. ದೇವರು ಎತ್ತು ಪುರ್ಲುದ ಲೆಕ್ಕಾಚಾರ ತುಲೆ ನರಮಾನ್ಯನ ಒಂಜಿ ಇಡೀ ವರ್ಷ ಪಂಡ ದೇವರನ ಒಂಜಿ ದಿನ ಪನ್ಪುನಂಚಿನ ಶಾಸ್ತ್ರ ಪಾತೆರ ಉಂಡು. ನರಮಾನ್ಯನ ಒಂಜಿ ಇಡೀ ವರ್ಷ ಪಂಡ ದೇವರನ ಒಂಜಿ ದಿನ. ಈ ಒಂಜಿ ದಿನಟ್ಟು ಉತ್ತರಾಯಣ ದಕ್ಷಿಣಾಯನ ಅಂದು ಬರ್ಪುಂಡು. ದೇವರು ಈ ಕೋಡೆದ ದಿನಟ್ಟು ಜೆಪ್ಪುವರಿಗೆ ತನ್ನ ಒಂಜಿ ದಿನಟ್ಟು ಒಂಜಿ ನಿದ್ರೆಯಲ್ಲಿ ಒಂಜಿ ಭಾಗತೆ ನರಮಾನಿಗೂ ಪುಲಕ ದೇವರು ಜೆಪ್ಪುವರು. ಎಲ್ಲೊಂಜಿ ಕಾರ್ತಿಕ ಮಾಸದ ದ್ವಾದಶಿ ದಾನಿ ಪಂಡ ತುಳಸಿ ಪೂಜೆ ತಾನಿ ದೇವರು ಲಕ್ಕುವರಿಗೆ ಐಕ್ಕೋಸ್ಕರ ಇನ್ನು ಉತ್ಥಾನ ದ್ವಾದಶಿ ಇಂದಲೇ ಇದ್ದೇರು, ಪ್ರಬೋಧಿನಿ ದ್ವಾದಶಿ ಇಂದಲೇ ಈ ದಿನ ಉಂಡು ದೇವರು ಲಕ್ಕುವರು. ಇದು ಆಷಾಢದ ಲೆಕ್ಕಾಚಾರ. ಅಂಡ ಆಟಿ ಅಂಚತ್ತು ಇಂದು ಶುಭ ಅತ್ತು ಮಂಗಳಕರ ಅತ್ತು ಓವೇ ಎಡ್ಡೆಲೇಸು ಒಂದು ಪೊಣ್ಣಾಣ್ಮದ ಸಂಬಂಧ ಗೂಡ ಇರಲಿ ಎಂದು ಯೋಗ್ಯ ಸಮಯ ಅತ್ತಂದು ಬಂತೇರು. ಕಾಲ ಲೆಕ್ಕಾಚಾರದ ನಿಲೆಟ್ಟು ಆಟಿ ಅಶುಭ ಅವತ್ತು ಲೆಕ್ಕ ತಿನಿಯರೇ ಕಷ್ಟ ಇತ್ತು ಪನ್ಪುನ ಕಾರಣಗಿಂದು ಅಶುಭತ್ತು ವಾತಾವರಣನ ತೂದು ಪ್ರಕೃತಿನಿಷ್ಠವಾದ ಮಲ್ತಿನಂಚಿನ ತೀರ್ಮಾನ ಅಂಚಾದು ಸುತ್ತಮುತ್ತ ಉಪ್ಪುನಂಚಿನ ಜನಕ್ಕಲ್ಲ ಒಂಜಿ ಕೊಡಿಯಡಿತ ಎದುರುಗು ಒಂಜಿ ದೊಂಪದಡಿಗೆ ಕನತದ ಸೇರಾಯರೆ ಗೋಡಾಯರೆ ಕಷ್ಟ ಪನ್ಪುನ ಕಾರಣಗೋಸ್ಕರ ಆನಿ ಲೇಸ್ ಹಿಡ್ದು ಅಂತೆ ಪಿಜಿರ್ದು ಅಕಲ್ ನಕಲ್ ಇಲ್ಲಡು ಉಪ್ಪಡು ಮರ್ಯಾಲ ಕರಿತದ ಬರಡು ಪನ್ಪುನಂಚಿನ ಉದ್ದೇಶ ಅಂಚಾದು ಇಂದು ಜನಕ್ಕಲೇ ಅಕ್ಲೆಗ್ ಪಾಡಿನ ನಿರ್ಬಂಧನೆ ಹೊರತು ಓವೇ ಕಾಲಿಕವಾಯಿನಂಚಿನ ಕಾಲಗಣನೆದ ನಿರ್ಬಂಧತ್. ಈ ಆಟಿ ಬೇತೆ ಬೇತೆ ಕಾರಣಗ್ ಇಸೇಸು ಒಂಜಿ ಪಾತರಂತೂ ಯಾನು ಪನಡು ದಿಂಜ ಜನ ಎಣ್ಣುದಿನಿ 16 ತಿಂಗಳು ಆಟಿ ಭಾರಿ ವೈಭವದ ತಿಂಗಳು ಒಂದು ಇತ್ತೆತ್ತೆ ಸುತ್ತಮುತ್ತ ನಡಪುನಂಚಿನ ಆಟಿಡೊಂಜಿ ಗೌಜಿನು ತೂಂಡು ಅಂಚನ ನಿಸುಂಡು ಒಂಜಿ ಪಾತೆರನೇ ಅನು ಪನೋಡು ದಯಾನಂದಣ್ಣ ಈ ಕೂಟದ ಒಟ್ಟಿಗೆ ಸಲಹೆಗಾರ ಅದು ಇತ್ತಿನಡ್ದ ಅನ್ನೋ ಒಂಜಿ ಬಚಾವ್ ಪುಣ್ಯಗೆ ಈ ಲೇಸ್ಗೆ ಆಟಿಡೊಂಜಿ ಐತಾರ ಅಂದು ಉದರ ಕೊಡ್ತೇರು. ನಾನು ಕೋಡೆ ಒಂಜಿ ಲೆಪ್ಪೋಲೇರ್ ನನ್ನ ಸ್ಟೇಟಸ್ ಆಟಿದ ಪರ್ಬ ಅಂದು ಬರೀತೇರು. ನಾನು ಊರಿ ಒಂಜಿ ಕಮೆಂಟ್ ಹಂಚಿದಕ್ಕಿ ಆಟಿದ ಗೌಜಿ ಆಟಿ ಉತ್ಸವ ಆಟಿದ ಜಾತ್ರೆ ಆಟಿ ಸಂಭ್ರಮ ಆಟಿ ಸಡಂಗರ ಆಟಿ ಸಡಗರ ಇಂದು ಓಲ ಸೂಕ್ತವಾಯಿನ ಪದಕುಲತ್ತು ದಯಪಂಡ ಆಟಿದ ಉದ್ದೇಶ ಇಂದು ಅತ್ತು ಸಡಗರ ಪರ್ಬ ಸಂಭ್ರಮ ಸಡಂಗರ ಒಂದು ಓಲ ದಾಂತಿನ ಸಮಯನ ಆಟಿ ಇಂದು ಎಡ್ಡೆ ವ್ಯಾಖ್ಯಾನ ಇಂದು ಓಲ ದಾಂತಿನ ಸಮಯ ಆಟಿ ಅಂಚಾದಿ ಐತಾರ ಪನ್ಪುಣ ಒಂತೆ ಸೂಕ್ತ ಯುಕ್ತವಾಯಿನಂಚಿನ ಪದ ಪ್ರಯೋಗ ಬಂದುಲೆ ಆಟಿದ ದಿನದ ಬಗ್ಗೆ ಒಂಜಿ ಆತ ತಪ್ಪು ತಿಳುವಳಿಕೆನ ಮಡ ಉಂಡು. ಒಂಜಿ ಆಟಿ ಕಳಂಜೆ ಬಹುಶಃ ಈ ಭಾಗಕ್ಕೆ ಬರ್ಪೆನೆಜ್ಜೆ ಗೊತ್ತಿಜಿ ನಮ್ಮ ಭಾಗಡಂತೆ ಪುಣ್ಯವಶಾತ್ ಒರಿದನು ಕುತ್ತಾರ ತಿಮ್ಮಕ್ಕ ಪೂರ ಉಪ್ಪು ಹಿಡ್ದವರ ಈ ಆಟಿ ಕಳಂಜೆ ಪನ್ಪುನಾಯನ ಬಗೆಟ್ಟು ದಿಂಜ ವ್ಯಾಖ್ಯಾನಲು ಬೈದನು ಅಯ್ಯ ಆಣು ಪುಣ್ಣತ್ತ ಅಂದಿನ ಬಾಲೆ ಬೆರ್ಮೆರ್ನ ಬಾಲೆ ಬೆರ್ಮೆರ್ನ ಮಾನಸ ಪುತ್ರೆ ಬೊಳ್ಳಿಗಿರಿತ್ತ ಅರಂತಡುಪುನ ಈಶ್ವರದೇವರನ ಬಲಗಾರ ಮುಂಗುಷ್ಟಡು ಉದಿಯ ಬಿಂದಿನಂಚಿನ ಬಾಲೆ ಇಂಜ ಬೋಡಿ ಬೋಡಿತಿನಂಚಿನ ಬಾಮಕುಮಾರೆ ಒತ್ತು ಉಪ್ಪುನಾಯೆ ಇಂಜ